ನಮಸ್ಕಾರ. ಯಾನ್ ನಿಕಲ್ನ ಮೋಕೆದ ತುಳುವ ಬೊಳ್ಳಿ ದಯಾನಂದ ಕತ್ತಲ್ ಸರ್. ನಮ ಒವೇ ಎಡ್ಡೆ ಕಜ್ಜ ಮಲ್ಪೊಡುಂದಂಡ ಬಾಮುಲ್ಲ ಬಾಮಕುಮಾರನ್ ಕಜ್ಜೊಗು ವಿಡ್ಡೂರ ಬರಂದನಲ್ಕ ನಮ ಸುಗಿಪೊಡು, ಗಣಪತಿ ದೇವರೇ ನಮ ಸುಗಿಪೊಡು. ಬಂಗ ಬಾರದ ಇರೆ ಸೇರರಿ ಪಂಚೋಲಿ ಬಚ್ಚಿರೆ, ಮೂಜಿ ಕಣ್ಣ ಮೊಗಡೆಳ್ಳ ತಾರಯಿ, ಒಂಜಿ ಕಣ್ಣ ಬಜ್ಜೆಯಿ, ತುಂಡು ಕುಂಟುನು ಪೊದೆತೆ, ಪುಂಡಿ ಪಣವುನು ದೀತೆ, ಕಾಡ ಪುರ್ಪೋನು ಕೆರ್ತೆ, ತೋಡ ನೀರಿನ ತಲಿತೆ, ಉಂದುವೇ ನಿಕ್ಕು ಸುತ್ತೆ, ಇಂಚಂದು ಯಾನ್ ನಿನ್ನನು ಸುಗಿತೆ. ಉಂಡು ತಿಂದಿನವು ಎನ್ನ ಹೆಚ್ಚೆತ್ತನವು ನಿನ್ನ ಉಂಡಿ ಉನುಪುಗು ತುತುದಿ ಕರಿಯಗು ಕೊರಡ ತತ್ವಾರ ಮಲ್ಪಿ ಕಜ್ಜೊಗು the ಅಜ್ಜೊಗು ಬುಡಡ ವಿಡ್ಡೂರ, ಹೇ ಗಣಕುಳೆ ಗುರಿಕಾರ, ಹೇ ಬಾಮುಲ್ಲ ಬಾಮಕುಮಾರ ಅಂದು ನಮ್ಮ ಗಣಪತಿ ದೇವರನ್ನು ಸುಗಿಪ್ಪ. ಅಂಚಿತ್ತಿನ ಗಣಪತಿ ದೇವರನ್ನು ನಮ ತುಳುವ ನೆಲಟೆ ಇಂಚ ಆರಾಧನೆ ಮಲ್ಪುವ. ಬಾರಿ ಪೊರ್ಲು, ಬಾರಿ ಸುಲಭ. ನಮ್ಮ ಎಂಚಿನ ತಿನ್ಪನ ಆ ಸೊತ್ತುಡು ನಮ್ಮ ಗಣಪತಿ ದೇವರನ್ನು ತೋತ. ನಮ್ಮ ತುಳುವ ನೆಲಟು ಚೌತಿನ ಆರಾಧನೆ ಮಲ್ಪುನಂಚಿತ್ತನ, ಆಚರಣೆ ಮಲ್ಪುನಂಚಿತ್ತಿನ ಒಂಜಿ ಕತೆ ಪನೊಂದು ಪೋನಗ ಬಾರಿ ನಂಗೆ ಸಂತೋಷ ಆಪುಂಡು. ನಮ್ಮ ಬಾಮಕುಮಾರನ ಪಂಡ ಜಾನಗ, ಜನಪಗ, ದಾರಗ, ಗಣಪಗ, ಉಮ್ಮಗ, ಮಯ್ಯಗ, ಮೈಸಗ ಎಳುವೆರು ಸಿರಿಕಲ್ ನಕ್ಲೆಡೆ ಮೈಸಗ ಬಾಮನ ಮಗೆನೆ ಬಾಮಕುಮಾರೆ. ಅಂಚಿತ್ತಿನ ಬಾಮಕುಮಾರಗ್ ತುಳುವ ನೆಲಟ ಆರಾಧನೆ ಎಂಚ? ಕಲ್ತೆಗೆ ಬೇಗ ಲಕ್ಕುವೆರು ಚೌತಿದ ದಿನತಾನೆ ಇಲ್ಲದ ಯಜಮಾನೆ. ಆ ಇಲ್ಲಲು ಧರ್ಮದ ಇವಳಿಪ್ಪ. ಆ ಧರ್ಮದ ಇವಳನ್ನ ಅಡಿಯಂಗಣನು ಪೂರ ಶುದ್ಧ ಮಲ್ಪೇರು, ಮನೆ ಮಂಚವನ್ನು ಪೂರ ಶುದ್ಧ ಮಲ್ಪೇರು, ಆ ವೃಂದಾವನದ ಕಟ್ಟಿನ ಶುದ್ಧ ಮಲ್ಪೇರು, ಜಾಲಗ್ ಅಂಬಿ ಅರ್ತದ, ಅಂಬಿ ನೀರು ತಲ್ತದ, ಬರೀ ಶುದ್ಧ ಮುದ್ರಿಕೆ ಮಲ್ಪುನಂಚೆತ್ತನ ಕ್ರಮ ಪೂರ ಆಯಿ ಬೊಕ್ಕ ಅವಳು ವಿಶೇಷವಾದ ಕಲ್ತೆಗೆ ಬೇಗ ಲಕ್ಕಿನಂಚೆತ್ತನ ಯಜಮಾನೇ ತರೆಕ ಮೇಕ ಮೀದು ಆಯ ಮಡಿಸುದ್ದಾದ ಬನ್ನಾಗ ಇಲ್ಲದ ಯಜಮಾನ್ದಿಲ ತರೆಕ ಮೇಕ ಮೀದ ಮಡಿಸುದ್ದಾದ ಬರಿ ವಿಶೇಷವಾದ ಮಲ್ಪುನಂಚಿತ್ತನ ಆನಿದ ತೆನಸದಾದ ಅಂದ ಕೇಂಡ ಉರ್ದುದ ದೋಸೆ. ಆ ಉರ್ದುದ ದೋಸೆನ ತಯಾರು ಮಲ್ಪುವೆರು. ಉರ್ದುದ ದೋಸೆನ ತಯಾರು ಮಲ್ತದ ಇಲ್ಲದೆ ಯಜಮಾನೆ ಬಾರಿ ಪುರ್ಲುಡು ಮೀದ ಮಡಿಸುದ್ದಾದ ತುಳಸಿ ಕಟ್ಟೆಗೆ ನೀರು ಮೈತದು ಆ ಸೂರ್ಯನಾರಾಯಣ ದೇವರಿಗೆ ಕೈ ಮುಗಿದಾದ ಬತ್ತದು ದೈವಳ್ನ ಅಡಿಯಂಗನಡ ಪೂರ ಕೈ ಮುಗಿದು ಆನಿದ ಪುರ್ ದಿನತ್ತ ಆ ಬಕತಿಗೆ ಬುಕುತಿ ಗಂಧನಾಮ ಪೂರ ಪಾಡ್ದು ಆ ದೈವ ದೇವರನ್ನು ಸುಗಿತದು ಆರು ವಿದೈ ಬನ್ನ ಗರೆಗು ಸುರುತ್ತ ಪಲಾರ ಆ ಉರ್ದುದ ದೋಸೆದ ಪಲಾರ ಕೊರ್ಪೇರು. ದೈವಳಿಗೆ ಬಲಸುನಂಚಿತ್ತಿನ ಆ ಉರ್ದುದ ದೋಸೆ ಬೇತೇನೆ ಮಲ್ಪೇರು, ಮುಕ್ಕಲಿಗೆ ತೆನಸಿಗೆ ಪಲಾರಗು ಬೇತೇನೆ ಮಲ್ಪೇರು. ಆಂಡ ಮೂಲು ಆ ಗಣಪತಿನ ಆರಾಧನೆ ಪೊರ್ಲು ಅವು ಎಂಚ ಮಲ್ಪೇರಂದು ಕೇಂಡ ಸರಿ ತೂಡು. ನಮ ಒಂತೆ ಪಿರಪು ಓಡಾಪುಂಡು. ಪಗ್ಗು, ಬೇಷ, ಕಾರ್ತೆಲ್, ಆಟಿ, ಸೋಣ, ಕನ್ಯಾ, ಬೊಂತೆಲ್, ಜಾರ್ದೆ, ಪೆರಾರ್ದೆ, ಪುಯಿಂತೆಲ್, ಮಾಯಿ, ಸುಗ್ಗಿ, 12 ತಿಂಗಳು. ಈ 12 ತಿಂಗಳು ನಮ್ಮ ನಮ್ಮ ಬೇಷ ಸಂಕ್ರಾಂತಿ. ಬೇಷ ಸಂಕ್ರಾಂತಿ ನಮ್ಮ ದೈವ ದೇವರಿಗೆ ಪೂಪೂಜನೆ ಕರ್ತದಾದ ರಾತ್ರಿ ಹಿರಿಯ ಆಕಲಿಗೆ ಎಡೆ ಬಲಸದ ಪಂಡ ಹಿರಿಯ ಆಕಲಿನ ಪದ್ನಾಜಕ್ಕೆ ಸೇರಿಸವನಂచెತ್ತನ ಭೂತೊಲೆಗೆ ಮಲ್ತದ ಇವಕ್ಕ. ಆನಿದ ದಿನ ಕಾಂಡೆ ನಾಗಗ ತನುವೈಪುನಂచెತ್ತನ ಪದ್ಧತಿ ದುಂಬುದ ಆ ದಿನೊಕ್ಲೆಡ್ ಇತ್ತುಂಡು, ಪಿರಾಕದ ಕಟ್ಲೆಡ್ ಇತ್ತುಂಡು. ಅವಿತ್ತೆ ನಾಗರ ಪಂಚಮಿಗೆ ಆತಂಡು. ಆ ಬೇಷ ಸಂಕ್ರಾಂತಿ ಕರಿತು 10 ದಿನ ಆನಗ ಪಂಡ 10ನೇ ಅಜೆ ಆಯಿ ಬೊಕ್ಕ ಇಡೀ ಊರುಡು ಬಂಡಿ ವೈಪುನ ಕೊಡಿಯೇರ್ದಾಪುನಂಚಿತ್ತನ ಉತ್ಸವ ಓವುಲ ನಡಪುಜಿ. ಐಡ್ದು ಬೊಕ್ಕ ಆಟಿ ಬರ್ಪುನಂಚಿತ್ತನ ಸಂಕ್ರಾಂತಿ ಪಂಡ ಬಾಕಿಲ್ಪಾಡ್ನ ಸಂಕ್ರಾಂತಿ ವರೆಮುಟ್ಟೋಗುಲ ಎಲ್ಲೆಲ್ಲ ದೈವಳಿಗೆ ಇಲ್ಲೆಚ್ಚಿದ ದೈವಳಿಗೆ ಕತೆ, ತಂಬಿಲ ಉತ್ಸವ ಒಂದು ಪೂರ ಬೇತೆ ಬೇತೆ ಆಪುಂಡು. ಆಂಡ ಆಟಿ ಇಡೀ ತಿಂಗಳು ಒವೇ ದೈವಳಿಗೆ ಪೂ ಪೂಜನೆ, ಉತ್ಸವ, ನೇಮ ನಡಾವಳಿ ದಾಲ ಇಜ್ಜಿ. ಅವು ಹಿರಿಯಾಕ್ಲೆಗೆ ಮೀಸಲು. ಆ ಹಿರಿಯಾಕ್ಲೆಗೆ ಮೀಸಲಾಯಿನಂచెತ್ತನ ತಿಂಗಳು ಕರಿದಾದ ಬಾಕಿಲ ಜಪ್ಪುನ ಸಂಕ್ರಾಂತಿ, ಸೋನ ಸಂಕ್ರಾಂತಿ ಆರಂಭ ಆಪುಂಡು. ಅವು ನಂಗೆ ದೇಬೇರೆ ತಿಂಗಳು ಒಂದು ಪಣಪುನಂಚೆತ್ತನ ಐಸಿರೋಡು ನಮ್ಮ ಬಾರಿ ವಿಶೇಷವಾದ ತಡ್ಯ ಉಚ್ಚಿದು, ರಂಗೋಲಿ ಬರೆದು, ತಡ್ಯಗೆ ಪೆರದನೆ ಪೂದೀದು ಆರಾಧನೆ ಮಲ್ತೊಂದು ಬತ್ತದಾಯಬೊಕ್ಕೋ ನಾಗರ ಪಂಚಮಿ ಬರ್ಪುಂಡು. ಕೆಲವು ಸರ್ತಿ ಆಟಿಡು ಬರ್ಪುಂಡು, ಕೆಲವು ಸರ್ತಿ ಸೋನಡು ಬರ್ಪುಂಡು. ಉಂದೇನು ಕರ್ತದಾದ ನಂಗೆ ಸುರುತ್ತ ಬೊಕ್ಕದ ಪರ್ಬ ತಿಕ್ಕುನು ನಂಗೆ ಅಟ್ಟೆಮಿ. ಅಟ್ಟೆ ಮೀನು ನಮ್ಮ ಎಂಚ ಆಚರಣೆ ಮಲ್ಪ ಅಂದ ಕೆಂಡ ಆನಿದ ದಿನ ನಂಗೆ ಮೂಡೆ, ಕೊಟ್ಟಿಗೆ, ಗುಂಡ ಒಲ ಮಲ್ತಂಡ ಸೇಮೆದಡ್ಡೆ ಬೊಕ್ಕ ಪೇರು, ತಾರೈದ ಪೇರು, ಐಕೆ ಪರಂದು ಪೂರ ಪಾರ್ದು ಬಾರಿ ಪೊರ್ಲು ಮಲ್ಪೇರು. ಉಂದೇನು ನಮ್ಮ ಮನೆ ಮಂಚವನ್ನು ದೆಕ್ಕದು ದೈವಳಿಗೆ ಆ ಪೇರಡ್ಡೆ ದೀಪಿನಿ ಪಣ್ಪುನಂಚತ್ತನ ಕಟ್ಟು ಕ್ರಮಟು ಅಟ್ಟೆಮೆ ಆಚರಣೆ ಮಲ್ಪ. ಐಡ್ದು ಬುಕ್ಕೋ ನಂಗೆ ಬರ್ಪುನವು ಚೌತಿ. ಈ ಚೌತಿಗೆ ನಂಗೆ ದಾದ ತೆನಸ ಪಂಡ ಉರ್ದುದ ದೋಸೆ ಉಂದುವೇ ನಂಗೆ ಭಾರಿ ಪ್ರಾಮುಖ್ಯ. ಇಂಚ ಯಜಮಾನ ತನ್ನ ಪಲಾರ ಆದು ಕೂಡ ಆಯ ಮಡಿಸುದ್ದಾದ ಸೀದ ಕುಟುಂಬದ ದೈವದ ಅತ್ತಂಡ ರಾಜ್ಯದ ದೈವದ ಆಯನ ಚೌತಿ ಬರಬಗ್ ಆಯೆ ಆಚರಣೆಗೆ ಪಿದಡವೆ. ಪಿದರ್ದಾನಗ ದಾನೆ ಅಪ್ಪುಂಡು ವೃಂದಾವನದ ಕಟ್ಟೆ ಮಣ್ಣ ತುಳಸಿದ ಕಟ್ಟೆನ ಭಾರಿ ಪೊರ್ಲುಡು ಕರ್ಮದ ಕೋಲುಡು ಭಾರಿ ಅಲಂಕಾರ ಮಲ್ಪೇರು ಕುಕ್ಕು ಪೆಲತ ತಪ್ಪುಲೇನು ಕಟ್ಟದು ಭಾರಿ ಐಸಿರದ ಅಲಂಕಾರ ಹಾಕೊಂಡು ಪೊರ್ಲುಗು ರಥಪುಷ್ಪದ ಪುರ್ಪೊಲೇನ ಪುರ ಕಟ್ಟುನಂಚೆತ್ತನ ಕ್ರಮ ಉಂಡು, ಕೇಪಲ ಪುರ್ಪೊಲೇನ ಪುರ ನೇಲವನಂಚೆತ್ತನ ಕ್ರಮ ಉಂಡು. ಇಂಚ ಪೂರ ಮಲ್ತದ ಆಯಿ ಬೊಕ್ಕ ಅಕ್ಕುಲು ಕರ್ಮುನು ಅಡ್ಡ ಕಡುತ್ತದು ನೀಟ ತಿಗುತ್ತದೆ ಅವೇನು ಚಚ್ಚವು ಕೂಡು ಅಟ್ಟೊಲಿಗೆ ಮಲ್ಪನಂಚೆತ್ತನ ಕ್ರಮ ಉಂಡು. ಈ ಅಟ್ಟೊಲಿಗೆ ಮಲ್ಪೊಡ್ಡ ದುಂಬು ಅಡಿಟ್ಟು ಬಾರದಿರೆ ಪಾರದು ಬಾರದಿರತ ಮಿತ್ತು ನಮ್ಮ ಒಂದೇನು ಬಲಸೋನಂಚೆತ್ತನ ಕ್ರಮ ಅಟ್ಟೊಲಿಗೆ ಕಟ್ಟನಂಚೆತ್ತನ ಕ್ರಮ. ಕೆಲವು ಜನಕುಲು ದಾದ ಮಲ್ಪೇರು ಕೇಂಡ ಸೇಡಿತ ಬರವು ಬರೆಪೇರು ಅವು ರಂಗವಲ್ಲಿ ಪಾಡುವೇರು ಆಯ್ತಾಡಿಗೆ ಮಂಡಲ ಬರೆಪೇನೆಂದಲ ಪನ್ಪೇರು. ಕೆಲವು ಜನ ಬರೆವಂದಲು ಇಪ್ಪೇರು ಆಂಡ ಅವಳು ದಾನೆ ಮಲ್ಪೋಡು ಮಂಡಲ ಬರೆಯಿನತ್ತ ಮಿತ್ತು ಬಂಗಬಾರದ ಕೊಡೀರೆ ಪಾರ್ದು ಸೇರರಿ ಪಂಚೋಲಿ ಬಚ್ಚಿರೆ ಅಂಚನೆ ತಾರಯಿ ಬಜ್ಜೆಯಿ ಮುಂದಿನ ಪೂರದೀದು ಎಂಚ ಗಣಪತಿ ಸುತ್ತೆ ಅಂದ ಪಣಪನ ಐನ ಪಣವು ಐತೊಟ್ಟಿಗೆ ತುಂಡು ಕುಂಟು ಒಂದೇನು ಪೂರ ದೀದು ಆ ಗಣಪತಿ ಸುತ್ತೆ ದೀದಾಯಿ ಬೊಕ್ಕ ಐದು ಬೊಕ್ಕ ಈ ಗಣಪತಿಗೆ ಈ ಕರ್ಮುದ ಅಟ್ಟೆ ಬಲಸುನ ಚೆತ್ತನ ಕ್ರಮ ಒಂದೇನು ಬಲಸದು ಆಯ್ತ. ನಡುಟು ವಿಶೇಷವಾದ ಆನದ ದಿನ ನಮ್ಮ ಬಾಮಕುಮಾರಗ ದೋಸೆಯನ್ನು ಬಲಸಿರು. ದೋಸೆಯನ್ನು ಬಲಸಿನತ್ತ ಮಿತ್ತು ಬರೀ ಪೊರ್ಲುಡು ಆನಿದ ದಿನ ಗಣಪತಿಗೆ ಪಂಚಕಜ್ಜಾಯ ಬಲಸುನಂಚೆತ್ತನ ಕ್ರಮ ಉಂಟು. ಅವು ಕಡಲೆನ ಪೊತ್ತುದಾದಿಪ್ಪು ಬೆಲ್ಲಾದಿಪ್ಪು ಅತ್ತಂಡ ನೆಯ್ಯಿ ಒಂದೇನು ಪೂರ ಎಡ್ಮೆ ಪೂರ ಪಾರ್ದ ಮಲ್ತನಂಚೆತ್ತನ ಪಂಚಕಜ್ಜಾಯನು ಬಲಸು ಬಲಸದೆ ಮೂಲಂಜಿ ವಿಶೇಷದಾದ ಕೆಂಡ ಗಣಪತಿಗೆ ಶ್ರೇಷ್ಠವಾಯಿನ ಪುರ್ಪ ಅವು ಕದಿಕೆ ಅಂದ್ ಬಂಪೇರು. ಖಂಡಿತ ಕದಿಕೆಲ್ಲ ಗಣಪಗ ದೀಪೇರು ಬಾಮಕುಮಾರಗ ದೀಪೇರು. ಐತೊಟ್ಟಿಗೆ ತುಳುವ ನೆಲತ ಗಣಪಗ ಒಂಜಿ ಶ್ರೇಷ್ಠವಾಯಿನ ಪುರ್ಪವ ಒಂದು ಕೇಂಡ ಐಕ್ ಪೂಬಿತ್ತು ಎಂದು ಪಣಪೇರು. ಪಂಡ ಧಾನ್ಯೋಲೇನು ಮುಂಗೆ ಬರ್ಪಾದ ಮಲ್ತನ ಚೆತ್ತನ ಪುರ್ಪ ಅವು ಪೂರ ಧಾನ್ಯ ಉರ್ದು ಕುಡು ಪದೆಂಗಿ ಒಂದೇನೆ ಚೌತೀರ್ದ 5 ದಿನ ದುಂಬು ಮಂಜೊಲ್ದ ನೀರ್ಡು ಭಾರಿ ಪೊರ್ಲುಡು ಲುಂಬುದು ದೆಕ್ಕದು ಅವೇನು ಭಾರಿ ಶೋಕುಡು ಕಟ್ಟುದೀಪೇರು. ಕಟ್ಟುದೀದು ಮನದನಿ ಕಾಣೆಗಾಣಗ ಎಲೆಲ್ಲ ಮುಂಗೆ ಬರ್ಪು ಎಲೆಲ್ಲ ಮುಂಗೆ ಬತ್ತದ ಆಯಿ ಬೊಕ್ಕ ಜಾಲಕೋಡಿಡು ಭಾರಿ ಶೋಕುಡು ಅವೇನು ಒಕ್ಕುದು ನಮ್ಮ ಗೊಬ್ಬರ ಪಾಡ್ನಂಚಿತ್ತನ ಜಾಗೆ ಒಂಜಿ ಮರ್ಗಿಲ್ಡ ಅವೇನು ಬಿತ್ತು ನಂಚಿತ್ತನ ಕ್ರಮಂಡು ಬಿತ್ತದು ಆಯ್ತ. ಮಿತ್ತಿಗೆ ಮಣ್ಣ ಕಂದೆಲ್ಲ ಪಂಡ ಕಡ್ಯನ ಕರನ್ ಕಂಕನೆ ಪಾಡ್ನ ಕ್ರಮ ಆತ್ ಬಿತ್ತಲ ಐತೊಳೆ ಅವು ಎಂಚಕೆಂಡ ಉರ್ದುನು ಬೇತೇನೆ ಮಂಜೊಲ್ದ ನೀರು ದೆಕ್ಕೊಡು, ಉಡುನು ಬೇತೇನೆ ಮಂಜೊಲ್ದ ನೀರು ದೆಕ್ಕೊಡು, ಪದಂಗಿನ ಬೇತೇನೆ ಮಂಜೊಲ್ದ ನೀರು ದೆಕ್ಕದು ಬೇತೆ ಬೇತೇನೆ ಕಟ್ಟದು ಬೇತೆ ಬೇತೇನೆ ಮುಂಗೆ ಬತ್ತನೆ ಬೇತೆ ಬೇತೇನೆ ಬಿತ್ತುನು ಬಿತ್ತದಾದ ಐತ ಮಿತ್ತು ಈ ಕರ ಕಂಕನೆ ಪಾಡ್ನ ಚಿತ್ತನ ಕ್ರಮ ಅವು ದಾಯಿಗಂದು ಕೇಂಡ ಸೂರ್ಯನ ಬೊಳ್ಪು ಬೂರಂದಂಡ ಪಚ್ಚೆ ಅದು ತೆಗಲ್ತ ಬರ್ಕೊಂಡು ಒಂದು ಸೂರ್ಯನ ಬೊಳ್ಪು ಬೂರಂದಿನ ಅಂತ ಅವರ ಆ ಬೊಲ್ದು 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 ಪುರ್ಪಾದ ಬರ್ಕೊಂಡು ಅವೇನೇ ಪುರ್ಪಾದದೆ ತಂದು ಸರಿಯಾದ 5 ದಿನದ ಚೌತಿದಾನೆ ಆ ಉದೊದ್ದ ಅದು ಭಾರಿ ಪೊರ್ಲು ತೋಜುಂಡು ಅವೇನು ಪೂರ ಕಟ್ಟ ಕಟ್ಟದು ಆಯ್ತ ಬೇರೆನು ಪೂರ ದೇಕದ ನಿರ್ಮಲ ಮಲ್ತ ಕಡೆ ಕತ್ತೆರ್ದು ಅವೇನು ಬಾರದ ಬಲ್ಲಡು ಒಂದೊಂತೇನೆ ಕಟ್ಟದೀಯ ರಂಡು ಪೂತ ಕಟ್ಟದನಗ ಅವೇನು ಒಂಜಾತು ದೇವರಿಗೆ ದೀಪನೆ ಉಲ ದೈವಳ್ಳ ಮನೆ ಮಂಚವು ದೀಪನೆ ಅಂಚನೆ ಮೂಲ ಬಲಸಿನಂಚೆತ್ತಿನ ಆ ಇಂಚಿನ ಬಲಸದ ಆ ಗಣಪತಿ ಸುತ್ತದ ಮಿತ್ತು ಅಂಚನೆ ಗಣಪತಿಗೆ ಬಲಸಿನಂಚೆತ್ತನ ಕರ್ಮದ ಅಟ್ಟೊಲೆಗದ ಮಿತ್ತು ಪೂರ ಅವೇನ ಆ ಪೂನು ಸಂದೈತ ಮಲಪನ ಚಿತ್ತನ ಕ್ರಮ ಆಯ್ದು ಬೊಕ್ಕ ಇಲ್ಲದೆ ಯಜಮಾನಿ ಭಾರಿ ಶೋಕುಡು ಆ ಕಚ್ಚ ಬಾರ್ದು ಎಂಕಲ ಹಿರಿಯಾಕುಲೈಗೆ ಸೈಕಲ್ ಕಚ್ಚ ಅಂದ್ ಮನ್ಪುನೆ ಎಂಚಗೆಂಡ ಗಂಟಿರ್ದು ಮಿತ್ತು ಆ ಗಂಟಿರ್ದು ತೀರ್ಥವ ಜಪ್ಪೆರಜ್ಜಿ ಸೈಕಲ್ ಕಚ್ಚ ಬಾರ್ದು ತರೆ ಕೊಂಜಿ ತರೆತ್ರ ಕಟ್ಟದು ಆರೆ ಪೊರ್ಲು ಧೂಪದ ಬಟ್ಟಲು ಮನಿ ಪತ್ತಿಯರ್ದಂಡ ಆರ್ನ ಪೊರ್ಲುನು ತೂಪುನವೇ ಭಾರಿ ಐಸ್ರ ಐಕ್ ಲೋಬನ ಪಾರ್ದು ಧೂಪ ಕೊರ್ಪೇರು ಭಾರಿ ಪೊರ್ಲುಡು ಧೂಪ ಕೊರ್ದು ತುಳಸಿ ಕಟ್ಟೆದೊಟ್ಟಿಗೆ ನೆಕ್ಕು ಸುತ್ತು ಬತ್ತದು ಆರಾಧನೆ ಮಲ್ತದು ಆಯಿ ಬೊಕ್ಕ ಇತ್ತೆತ್ತೆ ಆರತಿ ಮಲ್ಪನಲ ಕ್ರಮಂಡು ಆರತಿ ಮಲ್ತಂಡ ದಾಲ ತಪ್ಪಿಜ್ಜಿ ಆರತಿ ಮಲ್ಪೇರು ಆಂಡ ಧೂಪ ದೀಪ ದೀಪನವು ಭಾರಿ ಪ್ರಾಮುಖ್ಯ ಧೂಪಲ ದೀಪಲ ಒಂದು ಕೊರ್ದಾಯಿ ಬೊಕ್ಕ ಅವಳು ಪ್ರಾರ್ಥನೆ ಮಲ್ಪೆರಂಡು ಬಾಮಕುಮಾರಗ ಗಣಪತಿ ದೇವರಗ ಮಾತ ಸೇರ್ದು ತುಳಸಿ ಕಟ್ಟೆದಲ್ಪ ಪ್ರಾರ್ಥನೆ ಮಲ್ಪೆರು ಎಂಕ್ಲೆಗ್ ಇಡೀ ಕುಟುಂಬಗೂ ಅತ್ತಂಡ ರಾಜ್ಯಗೂ ಕಬ್ಬಿನಂಚೆತ್ತಿನ ಸಕಲ ವಿಡ್ಡೂರಲಿನ ದೂರ ಮಲ್ಪಲ ಬುಲೆಸೆಲೆ ಭಾಗ್ಯನ ಪೆರ್ಚಾಲ ಏಳಿಗೆ ಡುಂತಾಲ ಪಣಪನಂಚೆತ್ತನ ಪ್ರಾರ್ಥನೆ ಮಲ್ತದು ಆಯಿ ಬೊಕ್ಕ ಅಡ್ಡ ಬೋರ್ದು ಪೂರಾದ್ ಅವಿನ ಅಂಚಿನ ದೆರ್ತೊಂದು ಪೋದು ದೈವದ ಚಾವಡಿ ಹಿಡ್ಕೊಂಡು ದೀಪೆರು. ದೈವದ ಚಾವಡಿ ಹಿಡ್ಕೊಂಡು ತೀದು ಪೊರ್ತು ಕಂತನಗ ಕಂಜಿ ಕೈ ಕಂಜಿ ಕೆದೆ ಪೊಗ್ಗುನಂಚುತ್ತನ ಪೊರ್ತುಡು ಕೂಡ ಮಾತ ಕುಟುಂಬದ ಕುಲ ಇಲ್ಲಡೆ ಸೇರ್ವೇರು, ಅತ್ತಂಡ ಊರ್ದಕುಲು ಬರ ಸೇರ್ವೇರು. ಸೇರ್ದು ಆ ಧರ್ಮ ದೈವಳ್ಳ ಮನೆ ಮಂಚವು ಭಾರಿ ಪೊರ್ಲುಡು ದೋಸೆನು ಬಲಸುನಂಚೆತ್ತನ ಕ್ರಮಂಡು, ಬೊಂಡ ಕೊಡತ ದೀಪನಂಚೆತ್ತನ ಕ್ರಮಂಡು, ಕೂಡ ದೈವದ ಮನೆ ಮಂಚವುಡ್ಲ ಆ ಸುತ್ತ ದೀಪನಂಚೆತ್ತನ ಕ್ರಮಂಡು. ಈ ಗಣಪತಿಗೆ ಅವಲುದಾದ ಬಲಸುವೆರೆ ಕೇಂಡ ಪೊರಿ ಬೊಕ್ಕ ಬೆಲ್ಲ, ಇಡೀ ಬೆಲ್ಲ ಅವಿನ ಪೆರೆಸದ ಪಂಚಗಜ್ಜಾಯ ಮಲ್ಪನ ಕ್ರಮಜ್ಜಿ. ಕೆಲವು ಕಡೆ ಪಂಚಗಜ್ಜಾಯ ಮಲ್ತ ಬರಸುನಂಚಿತ್ತನ ಕ್ರಮಲುಂಡು, ಹೌದಲ್ಲ? ತಪ್ಪುಂದತ್ತು ಒಂಜೊಂಜಿ ಕಡೆ ಒಂಜೊಂಜಿ ಕ್ರಮ ಉಂಡು. ಇಂಚ ಬಲಸದ ಆಯಿ ಬೊಕ್ಕ ಧೂಪ ದೀಪ ಕೊಡ್ದು ಅವಳು ದೈವದ ಎದುರು ಪ್ರಾರ್ಥನೆ ಮಲ್ಪೆರಂಡು. ನನ ವರ್ಷದ 324 ದಿನ ನಮಕ್ ವಾರೀತಿದ ದೋಷದ ಅಂತಿನಲ್ಕ ಪದ್ರಾಡು ಸಂಕ್ರಾಂತಿನ ಕರಿಪವಡು, ಕುಟುಂಬದ ಚೌತಿ ಪರ್ಬ ಉತ್ಸವನ ಪೊರ್ಲು ನಡಪಾವಡು, ಇಡೀ ಕುಟುಂಬಕ್ಕೆ ಇಂಬು ಕೊರಡು ಪಣಪನ ಪ್ರಾರ್ಥನೆ ಮಲ್ತದ ಆಯಿ ಬೊಕ್ಕ ಭಾರಿ ವಿಶೇಷವಾದ ಪೂನು ಪೂಪಾರ್ದು ಪ್ರಾರ್ಥನೆ ಮಲ್ಪೆರು. ಕೆಲವು ಕಡೆ ದಾದ ಮಲ್ಪೆರು ಕಂಡ ಹೋಮದೀದು ಶುದ್ಧ ಮಲ್ಪನಂಚಿತ್ತನ ಕ್ರಮ ಉಂಡು. ಅವು ಹೋಮ ಎಂಚಂದ ಕೇಂಡ ನಮ್ಮ ಬೆತ್ತದಾಲತ್ತು ಪೆಲತ ಕನಕನು ಎಲಿಲ್ಲೆ ತಿಗುತ್ತೆ ಮಲ್ತದು, ಅವೇನು ಆ ಎಂಚ ಕರ್ಂಬುನು ತಿಗುತ್ತದ ಅಟ್ಟೆ ಪಾಡೋಣ. ಅವೇ ರೀತಿಡು ಸೋಕುಡು ಸೇಡಿಡು ಮಂಡಲ ಬರೆದು ಆ ಸೇಡಿದ ಮಂಡಲ ಬರೆಯನತ್ತ ಮಿತ್ತು ಬಾರದಿರದೀದು ಐತ ಮಿತ್ತು ಈ ಪೆಲತ್ತ ಕನಕದ ಅವೇ ರೀತಿ ಅಟ್ಟೊಲಿಗೆ ಕಟ್ಟದು ಐಕ್ ಬಾರಿ ವಿಶೇಷವಾದ ನಮ್ಮ ಎಂಚಿನ ಪೂರ ಪಾಡುವಂತೆ ಕೇಂಡ ಪಂಚಗಜ್ಜಾಯ ಮಲ್ತನವಿನ ಪಾಡರೆಂಡು ಐದು ಬೊಕ್ಕ ಅವಿನ ನಾಲ್ಕು ಕಡೆ ಬಲಸೆರಂಡು ಎಂಚ ಕೆಂಡ ಐತ ನಾಲ್ಕು ಕೋಂಟುಗು ಇಡೀ ಬಾರದಿನನು ಉರುಂಟುಡು ಕತ್ತಿರ್ದು ನಾಲ್ಕು ಕೋಂಟುಗ ಪಂಚಗಜ್ಜಾಯನ ಬಲಸೆರಂಡು ಐದುಕ ನೆಯ್ ಮೈಪೆರಂಡು ಇಂಚ ಪೂರ ಬೊಕ್ಕ ಬೊಂಡದ ನೀರುಂಡು ಗಂಧ ಉಂಡು. ಒಂದೇನು ಪೂರ ಹೋಮದೀಪನ ಕ್ರಮ ಎಂಚ ದೈವದ ಅಡಿಯಂಗನಡು ಹೋಮದೀಪನ ಅವೇ ರೀತಿಯದು ಹೋಮದೀದ ಆಯಿ ಬೊಕ್ಕ ಕುಡ ಧೂಪ ದೀಪ ಕೊರ್ದಾಯಿ ಬೊಕ್ಕ ದೈವಗೂ ಪ್ರಾರ್ಥನೆ ಮಲ್ಪನ ಚಿತ್ತನ ಕ್ರಮ. ಒಂಜೊಂಜಿ ಕೆಲವು ಕಡೆ ಇಂಚಿತ್ತನ ಕ್ರಮ, ಕೆಲವು ಕಡೆ ಹೋಮದೀಪನ ಕ್ರಮ ಮಲ್ಪುಜರು. ಇಂಚ ಕ್ರಮ ಆಯಿ ಬೊಕ್ಕ ಈ ಉಂದೆನ ವಿಸರ್ಜನೆ ಮಲ್ಪುನಂಚಿತ್ತನ ಕ್ರಮ. ಐದು ಬೊಕ್ಕ ಮಾತೆರೆಗ್ಲ ಆ ಕರ್ಮು ಕೋಲುನು ಪ್ರಸಾದ ಆದ ಪಟ್ಟುನಂಚಿತ್ತನ ಕ್ರಮ, ಅತ್ತನವಳು ಮಾತೆರ್ಲ ಸೇರ್ದು ರಾತ್ರಿದ ವನಸ ಫಲಾರ ಮಲ್ಪುನಂಚಿತ್ತನ ಕ್ರಮ ಒಂದು ಪೂರ ಉಂಟು. ಇಂಚ ದೈವದ ಗಂಧ ಪ್ರಸಾದದೊಟ್ಟಿಗೆ ಆ ಗಣಪತಿ ದೇವರನ ಬಾಮಕುಮಾರನ ಪ್ರಸಾದದ ತೊನ್ನಂಚಿತ್ತನ ಕ್ರಮ ಈ ರೀತಿ ಆನಂದ. ಕೆಲವು ಕಡೆ ಎಂಚಂದು ಕೆಂಡ ದೈವದ ಸಾನದ ಉಳೈಡೆ ಗಣಪತಿ ಸುತ್ತೆದೀದು ಅಂಚನೆ ಬಾರಿ ವಿಶೇಷವಾದ ಈ ಕರ್ಮುನು ಕತ್ತಿರದ ಅಟ್ಟೆ ಪಾರ್ದು ಮಲ್ಪುನಂಚಿತ್ತನ ಗಣಪತಿನ ದೋಸೆ ಬಲಸುನಂಚಿತ್ತನ ಆ ಪಂಚಗಜ್ಜಾಯ ಬಲಸುನಂಚಿತ್ತನ ಕ್ರಮ ಪೂರ ಆಯಿ ಬೊಕ್ಕ ಅವಳು ಧೂಪದೀಪ ಕೊರ್ದಾಯಿ ಬೊಕ್ಕ ಅವಳು ಹೋಮದೀದು ಧೂಪದೀಪ ಕೊರ್ದಾಯಿ ಬೊಕ್ಕ ಅವೇನು ಗನತದು ತುಳಸಿ ಕಟ್ಟೆದಲ್ಪದೀದು ಅವಳು ಧೂಪದೀಪ ಕೊರ್ದಾಯ ಅವೇನು ಕೊನದು ಇಲ್ಲದುಳೈ ಕೊನಪೆನೆ ಇಲ್ಲೆಲ್ಲ ಗಣಪತಿಗೆ ಬಲಸುನಂಚಿತ್ತನ ಕ್ರಮ ಉಂಡು. ಕದಿಪೆ ಕದಿಕೆ ಈ ಪುರ್ಪೊಲೇನು ಪೂರದಿದ್ದು ಬಲಸುನಂಚಿತ್ತನ ಕ್ರಮ ಉಂಡು. ಇಂಚ ಪೂರ ಕ್ರಮ ಆಯಿ ಬೊಕ್ಕ ಬಯ್ಯ ಆನಗ ಇಲ್ಲಲು ಕೂಡ ಧೂಪದೀಪ ಕೊರ್ದು ವಿಸರ್ಜನೆ ಮಲ್ಪನಂಚಿತ್ತನ ಕ್ರಮಲ ಉಂಡು. ಇಂಚ ತುಳುನಾಡು ಬಾಮುಲ್ಲ ಬಾಮಕುಮಾರನ ಆರಾಧನೆ ಮಲ್ಪುನಂಚಿತ್ತನ ಪದ್ಧತಿ ಮೂಲ ವಿಶೇಷವಾದ ನಮ್ಮ ಗಮನಿಸವಡಾಯಿನಿ ತುಳುನಾಡದ ಗಣಪತಿಗೆ ಸಂದೈತಾಪನಂಚಿತ್ತಿನ ಕದಿಕೆ ಪುರ್ಪದೊಟ್ಟಿಗೆ ನಮಕ್ ಪೂ ಬಿತ್ತದ ವಿಶೇಷತೆ ನಮ್ಮ ಇಂಚಿನ ಪರಂಪರೆನು ನನ್ನ ದುಂಬಗು ಒರಿಪಾಗ ಅಂಚೆನೆ ಹೊಸ ಪೀಳಿಗೆಗೆ ಇಂಚಿತ್ತಿನ ಗೇನನ್ನು ಪುಟ್ಟಾಗ ನಮಕನ ಮಾತೆರೆಗಲ ಈ ತುಳುವಪ್ಪೆನ ಮಟ್ಟೆಲ್ಡು ಬಾಮುಲ್ಲ ಬಾಮಕುಮಾರೆ ದಯದೀವಡು ಪಣ್ಪನ ಪಾತ್ರದೊಟ್ಟಿಗೆ ನೆಕ್ಕ ಪೂರಕವಾದೊಂಜಿ ಪಣ್ಪುನೆ ತುಳುನಾಡದ ಗಣಪತಿನ ಆರಾಧನೆ ಭಾರಿ ವಿಶೇಷ. ಆತ ಮಾತ್ರ ತಂದೆ ಇಡೀ ರಾಜ್ಯಗಳ ಅತ್ತಂಡ ದೇಶಗಳ ಅತ್ತಂಡ ಜಗತ್ತುಗಳ ಕಾಪುನಂಚಿತ್ತನ ಕರ್ತಾರೆ ಆ ಗಣಪತಿ ದೇವರು. ವಿಘ್ನ ಕೊರಿಯರ್ಲ ಗೊತ್ತುಂಡು, ವಿಘ್ನನು ಕರಿಪೆರ್ಲ ಗೊತ್ತುಂಡು. ಅಂಚಾಯನಿಡ್ದಾವರ ಸಿದ್ಧಿ ಬುದ್ಧಿಗೆ ಯಜಮಾನೆ ಆಯನಂಚಿತ್ತಿನ ಆ ಗಣಪೆ ನಮ್ಮನ ಮಾತಿರಲ ಕಾತೊಂದು ಬರಡು. ನಿಕುಲು ಮಾತಿರಲ ದಯಾನಂದ ಜಿ ಕತ್ತಲ್ ಸಾರ್ ಎನ್ನ ಒಫಿಷಿಯಲ್ ಚಾನಲ್ನ ನಿಕುಲು ಪೂರ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಲೈಕ್ ಕೊರ್ಲೆ, ಅದನ್ನು ಶೇರ್ ಮಲ್ಪಲೆ, ಅಂಚನೆ ಎನ್ನ ಆಶೀರ್ವಾದ ಮಲ್ಪಲೆ. ಯಾನು ಅಪಗಪಗ ಇಂಚಿತ್ತಿನ ಎಡೆಡ್ಡೆ ಸಂದೇಶದ ವಿಡಿಯೋలను ಕೊರ್ಪೆ ನಿಕುಲು ಪೂರ ತೂವಡು. ಅಂಚನೆ ಗೇನದ ಪರಿಪುನು ಒಂಜಾತ ಜನಕ್ಲೆಗೆ ಪರಿಪಾವಡು ನಿಕ್ಲೆಗೆ ಮಾತೆರೆಗ್ಲೆ ಸೊಲ್ಲೆಲು.